ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ ಎನಿ ಮನ್ಪುನಂಚಿತ್ತಿನ ಅಟ್ಟಿಲ ಉಪ್ಪು ದೋಸೆ ಅಥವಾ ತಾರಾಯ್ದ ದೋಸೆ ಒಂದು ಓಡುಡು ಮಲ್ತಂಡ ಓಡು ದೋಸೆ ಹಾಪುಂಡು ಅಥವಾ ಕನ್ನಡಡು ಹಂಚಿನ ದೋಸೆ ಹಾಪುಂಡು ಆಂಡ ನಮಡ ಓಡಿಜ್ಜತೆ ಸಿರುಕಾದ ಒಂದು ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯಂಗ ನಮ್ಮ ಮುಲ್ಪ ರಡ್ಡು ಮಲ್ಲ ತಾರೆ ಪಿರೇದಿ ಒಂದ ನೆಟ್ ಸುಮಾರು ಹಚ್ಪಡ್ದು ಎಲ್ಪ ಮುಟ್ಟ ಊಡು ದೋಸೆ ಅಥವಾ ಉಪ್ಪು ದೋಸೆ ಮಲ್ಪೆರ ಹಾಕೊಂಡು ಒಂಜಿ ಲೋಟೆದಾತ ಪಿರೇದಿತ್ನ ತಾರಾಯ್ಗೆ ಒಂಜಿ ಲೋಟೆದಾತ ದೋಸೆದರಿ ಒಂಜಿ ಲೋಟೆದಾತ ಪಿರೇದಿತ್ನ ತಾರಾಯ್ಗೆ ಕಾಲು ಲೋಟೆದಾತ ಉರ್ಪೇಲ್ ನುಪ್ಪು ಇಜ್ಜಾಂಡ ಬುಲೆಂತ ನುಪ್ಪಲ ಪಾಡೋಲಿ ಕುಡಲ ಲಾಯ್ಕ್ ಹಾಕೊಂಡು ಉಪ್ಪು ರುಚಿಕ್ ತಕ್ಕ ನಿಖಿಲ್ ನಾನ್ ಸ್ಟಿಕ್ ಕಾವೆಲ್ಡು ಮಲ್ಪೊರಡ ಎಣ್ಣೆ ಪಣ್ಣ ಅಗತ್ಯಜ್ಜಿ ಆಣ ನಮ್ಮ ಮುಲ್ಪ ದೋಸೆ ಕಾಯವನಾಗ ಒಂತೆ ತಾರೆದ ಎಣ್ಣೆ ಗೆಲಸದ ಸುರುಕಾದ ದೋಸೆ ದರಿನ ಕಡಿಮೆ ರಡ್ಡು ತಾಸು ನೆನೆಪ್ಲೇಟ್ದವರ ಕಡೆವರೆ ಭಾರಿ ಅನುಕೂಲ ಹಾಕೊಂಡು ಸುಮಾರು ರಡ್ಡು ತಾಸು ಆಯ್ಬೇಕ ಬಂದ ಕಡೆಗತ್ತೆ ಐಕ್ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ದೈತನ್ಲೆ ಐತೆ ನೆನೆ ತೀತಿನ ಅಂಚಿತ್ತಿನ ದೋಸೆ ದಾರಿನ ಆಯ್ತ ನೀರಿನ ಅರ್ಥದ ಪಾಡ್ಲೆ ಇತ್ತೆ ಉರ್ಪೆಲ್ ನುಪ್ಪಾಡ್ಲೆ ಅಂಚನೆ ಪಿರೆದೀತಿನ ತಾರಾಯ್ ಐತೆ ಕಡೆವೆರೆ ಬೋಡುಪ್ಪನಾತ್ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡೆಲೆ ಉರ್ಗೆರೆ ದೀಪಿನಂಚಿತ್ತಿನ ಬಾಜನಗು ಕಡೆ ದೀತಿನವಿನ ಮೈಪ್ಲೆ ನಮಕ್ ಮನದಾನೆ ಮಸ್ತ್ ದೋಸೆ ಕಾಯವೆರಂಡು ತೋಲೆ ನಮ ಏತ್ ಬಂದ ಮಲ್ತದ ಪಂಡದ ಬಂದ ಜಾಸ್ತಿ ಉಪ್ಪು ನೀಡಿದವರ ಉಪ್ಪುಲ ಅಂಚನೆ ಜಾಸ್ತಿ ಪಾಡೊಂದುಲ್ಲೆ ತೊಲೆ ಮೊಟ್ಟ ಎಲ್ಲಿ ಚೆಂಚಿದಾತ ನಿಖಲು ಉಪ್ಪು ಮನದಾನೆ ಕಾಂಡೆ ಲಕ್ಕದ ಪಾಡೋಲಿ ಆಣ ನಮ್ಮ ಇತಿನ ಪಾಡೊಂದುಲ್ಲ ದಾಯಪಣ ನಮಗೆ ಗೊತ್ತುಂಡು ಉರ್ಗುನಿ ಗ್ಯಾರಂಟಿ ಪಂಡದು ಎಂಚಲ ಸೆಕೆತ ಉರುಡು ಉಪ್ಪು ನಕಲತ್ತೆ ನಮ್ಮ ಎತ್ತ ಲಾಯ್ಕ್ ಕಲಡಲೆ ತುಲೆ ಇಂಚ ಬಾಜಿನ ನಿಲ್ಕೆ ಬಂದ ದೀಯರಡ ಉರ್ಗಿ ಬಕ್ಕ ಮನದಾನೆ ಕಾಂಡೆ ಖಂಡಿತ ಚೆಲ್ಲುಂಡು ಐಕ್ ಬೋಡಾದ ನಮ್ಮ ಒಂತೆವಿನ ದೆತ್ತದ ಕುಡಂಜಿ ಬಾಜನಗು ಮೈದಾ ಇತ ರಾತ್ರಿ ಇಡೀ ಉರ್ಗೆರೆ ಬುಡ್ದು ರಡ್ಡು ಬಾಜನೊಡ್ಲ ಬಂದ ಏತು ಲಾಯ್ಕ್ ಉರ್ಗುದುಣುತ್ತಲೆ ಬಾಜನ ನಿಲಿಕ್ಕೆ ಆತಣುತ್ತಲೆ ಈ ದೋಸೆ ಮಲ್ಪೆರೆ ನಮ್ಮ ಆಪ ಮಲ್ಪುನಂಚಿತ್ತಿನ ಕಾವೇಲ್ ಗಲಸೊಂದುಲ್ಲ ಆಂಡ ಬಂದ ಮೈಪೋಡು ತುಂಬು ಕಾವೇಲ್ನ ರಡ್ಡೆಡ್ದು 3 ನಿಮಿಷ ಹದ ತುಟು ಬೆಚ್ಚಾರು ಬಿಡ್ಲೆ ಇತ್ತೆ ಕಾವೇಲಿಗೆ ಬೆಚ್ಚ ಮುಟ್ಟನಾಗ ಒಂತೆ ತಾರಾಯ್ದ ಎಣ್ಣೆ ಮೈಪ್ಲೆ ಐತ ರಡ್ಡು ಕೈಟ್ ಈ ನಮನೆ ಕಾವೇಲ್ನ ತಿರ್ಗಲೆ ಅಪಗ ಎಣ್ಣೆ ಒಂಜೇ ಲಕ್ಕ ಕಾವೇಲಿಗೆ ಪತ್ತುಂಡು ಇತ್ತೆ ಎಣ್ಣೆ ಕಾಯಂದು ಬಂದಾಗ ಸೌಂಟ್ ನಿಲ್ಕೆ ಬಂದ ಮೈಪ್ಲೆ ಬಕ್ಕ ಬೇತಿ ದೋಸೆ ಲಕ್ಕ ಬಂದ ಬುಡ್ಪವನ ಅಗತೆ ಇಜ್ಜಿ ಬಕ್ಕ ತೂ ಇತ್ತಿನೇ ಕಡಿಮೆ ಪಂಡ ಸಿಮ್ಮಿಡ್ದಿಲೆ ಇತ್ತೆ ಮುಚ್ಚಲ ಪಾಡ್ದ ಮೂಜೆಡ್ದು 4 ನಿಮಿಷ ಇತ್ತಿನೇಡ್ ಕಡಿಮೆ ತೂ ಪಂಡ ಸಿಮ್ಮಡ್ ದೀದ್ ದೋಸೆನಂತೆ ಕಾಯಿರಿ ಬಿಡ್ಲೆ ಸುಮಾರು 3-4 ನಿಮಿಷ ಆಯ್ ಬಕ್ಕ ಮುಚ್ಚಲ ದೆತ್ತು ತೂವನಗ ದೋಸೆ ಲಾಯ್ ಕಾಯ್ದುಂಡುತ್ತಲೆ ಇತ್ತೆ ಭಾರಿ ಜಾಗ್ರತೆ ದೆಪ್ಲೆ ಇತ್ತೆ ಉಪ್ಪು ದೋಸೆನ ಮಕ್ತ್ ಪಾಡ್ದು ಕಾಯವನ ಅಗತ್ಯ ಇಜ್ಜಿ ಆಣ ನಿಕ್ಲೆ ಮನಸ್ಸಿತ್ತಂಡ ಮಕ್ತ್ ಪಾಡ್ದು ಕಾಯಾವಲಿ ಇತ್ತೆ ಒಂದೇ ನಮನೆ ಒರಿದ್ನ ದೋಸೆನ್ಲ ಕಾಯಲೆ ಈ ದೋಸೆ ನಿಕ್ಕಲು ಓಡಿಡು ಮಲ್ತಾಡ ಕುಡಲ ಲಾಯ್ಕ ಹಾಕೊಂಡು ಆಣ ನಮ್ಮ ಇಲ್ಲಾಡು ಓಡಿ ಇಜ್ಜತೆ ನಿಕ್ಕಲು ನಾನ್ ಸ್ಟಿಕ್ ಕಾವೆಲ್ಡು ಮಲ್ತಾಡ ಎಣ್ಣೆ ಗಲಸುನಲ್ಲ ಅಗತ್ಯ ಇಜ್ಜಿ ಅಂಚನೆ ಒಂತೆ ತಾರಾಯಿ ಜಾಸ್ತಿ ಪಾಡಿ ಆಡಲ್ಲ ಲಾಯ್ಕ್ ಲಕ್ಕೊಂಡು ಸಾಮಾನ್ಯ ಕಾವೆಲ್ಡು ಒಂತೆ ತಾರಾಯಿ ಜಾಸ್ತಿ ಪಾಡ್ನಪಗ ಲಕ್ಕುನಿ ಒಂತೆ ಬಂಗ
ಹೇ ಉಪ್ಪು ದೋಸೆ ತಯಾರಾತಂಡ ಈ ರೆಸಿಪಿ ನಿಕ್ಲೆ ಎಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ಕೋರಿ ಆಜಾದ್ನ ದೊಟ್ಟ ಆವಡ ಮಟನ್ ಆಜಾದ್ನ ದೊಟ್ಟ ಆವಡ ಕೋರಿ ಪುಲಿ ಮುಂಚಿ ದೊಟ್ಟ ಆವಡ ತಾರಾಯದ ಚಟ್ನಿ ದೊಟ್ಟ ಆವಡ ಒಗ್ಗರಣೆ ಚಟ್ನಿ ದೊಟ್ಟ ಆವಡ ತೇವದ ಚಟ್ನಿ ದೊಟ್ಟ ಆವಡ ತೆಮರದ ಚಟ್ನಿ ದೊಟ್ಟ ಆವಡ ದೇತನ್ಲೇ ಫಸ್ಟ್ ಕ್ಲಾಸ್ ಆಪುಂಡು ಇಂಚಿನ ಕೊಡಲಾತ ರೆಸಿಪಿಗಳಿಗಾದ ಕೌಂಟ್ ಅಂಡ್ ಕುಕ್ ಸಬ್ಸಾಮಲ್ ಪ್ಲೇಸ್ ಸಬ್ಸಾ ಮಲ್ಪನಗ ಬರಿಟೆ ಇತ್ತಿನ ಚಿತ್ತಿನ ಗಂಟೆದ ಚಿನ್ನೆನ ಒತ್ತೆರೆ ಮರಪಡೆ ಆಪಗ ಏಪ್ಪಲ ಪೊಸತಮೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟೆ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ದೋಸ್ತಿ ಆಗ್ಲಡೆ ಶಾಲ ಮಲ್ಪ್ಲೆ